ಯಾನ ದಯಾನಂದ ಕತ್ತಲ್ ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ. ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಕಾರಣಿಕದ ಒಂಜೇ ಶ್ರೇಷ್ಠ ಸಂತೆ ಬ್ರಹ್ಮಶ್ರೀ ನಾರಾಯಣ ಆರ್ನ ಜನ್ಮದಿನೋತ್ಸವದ ಸಡಗರ ಸಂಭ್ರಮಾಚರಣೆ ಒಂಜಾತ್ ಜಾತಿ ಮತ ಭೇದೊಳಿತ್ತ ಆ ಕಾಲಘಟ್ಟಡು ಒಂಜಿ ದೀನ ದಲಿತರಿಗ ದೇವ ದೈವಸ್ಥಾನಗ ಪೋಗುನಂಚಿತ್ತಿನ ಅವಕಾಶಗಳು ದಾಂತಿನಂಚಿತ್ತಿನ ಸಂದರ್ಭಗಳು ಪೂಜ್ಯ ನಾರಾಯಣ ಗುರುಕುಳು ಎಲ್ಲೆಡೆ ಅರಿಗತಿಕ್ಕನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಸಂಸ್ಕೃತ ಜ್ಞಾನ ಅತ್ತಂಡ ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತಿನ ಬಗ್ಗೆ ಅರಿಗಿತ್ತಿನಂಚಿತ್ತಿನ ಹಿಡಿತದ ವಿದ್ಯಾಭ್ಯಾಸದ ಆರೊಂಜಿ ಶ್ರೇಷ್ಠ ವ್ಯಕ್ತಿ ದುಡಿದು ಬರ್ತಿರ ಸಮಾಜಡು ದೀನ ದಲಿತರನ ಆಶೋತ್ತರಗ ಸ್ಪಂದಿಸವನಂಚಿತ್ತಿನ ಮಲ್ಲ ಸಂಕಲ್ಪ ಮಲ್ತೇನೆ ಕಾರಣಗಳ ಕತ್ತಿ ತಂದೆಲು ಪತ್ತೊಂದು ಲಡೈ ನ್ಯಾಯ ಮಲ್ತದೆ ಸಮಾಜನು ತಿಕ್ಕರೆ ಅಸಾಧ ಮಲ್ಪುಡು ಶಾಂತಿಡು ವಾರೀತಿ ಸಮಾಜನು ಕಟ್ಟುಲಿ ಪಣಪುನಂಚಿತ್ತಿನ ದಿವ್ಯ ಸಂಕಲ್ಪನು ನಾರಾಯಣ ಗುರುಕುಳು ಮಲ್ತೆರೆ ಐಕ್ಬೋಡಾದು ಶೋಷಿತರಿಗೆ ಒಂಜಿ ವಿಶೇಷವಾದ ದೇವ ದೈವಸ್ಥಾನದ ಬಗ್ಗೆ ಅವಕಾಶ ಇದ್ದ ಅಂಚಿತ್ತಿನ ಶೋಷಿತರಿಗೆ ಬೋಡಾದೆ ಒಂಜಾತ ದೇವಸ್ಥಾನೊಳೇನು ಆರು ನಿರ್ಮಾಣ ಮಲ್ತೇವೆ ತುದೆಟಿತ್ತಿನಂಚಿತ್ತನ ಕಲ್ಲುನದೆನದು ಉದಿನೇ ಉಳ್ಳಾಯೆ ಒಂದುವೇ ಈಶ್ವರೇ ಪಂಡದು ನಿಕಲು ಮಾತಿರ್ಲ ನಂಬುಲೆ ಆ ಈಶ್ವರಗೆ ನಿಕಲು ವಾರೀತಿದ ಪೂಜೆ ಅತ್ತಿಂಡ ವಿಶೇಷವಾಗಿ ನಂಚಿತ್ತಿನ ಸೇವೆನ ಸಂದೈತ ಮಲ್ಪೆರುಂಡ ನಿಕಲೆ ನಂಬಳಿಗೆ ಮಲ್ಪೆರುಂಡ ನಂಬುಲೆ ಪಣಪನಂಚಿತ್ತನ ಧೈರ್ಯನು ಜಿಂಜಾದೆ ಆತ ಮಾತ್ರ ತಂದೆ ಮುಂದಿನ ವಿರೋಧಿ ಸೈ ನಂಚಿತ್ತನ ಒಂಜಾತ ಆ ಕಾಲಘಟ್ಟ ಒಂಜಾತಿ ತುಳಿತ ಮಲ್ಪುನಂಚಿತ್ತಿನ ಒಂಜಿ ವರ್ಗ ಒಂದಿನ ವಿರೋಧಿಸದಕ್ಕೇನ್ನಕ ಯಾನದಾಲ ನಿಕಲ್ನ ದೇವ ದೈವಸ್ಥಾನಗೂ ಎಂಕುಳು ಪೊಕ್ಕೆರೆ ಬೈದಿಜ ಎಂಕುಲು ಪ್ರತ್ಯೇಕವಾದ ಎಂಕಲ್ನ ದೇವರ ನಿಕುಲು ನಂಬೊಂದುಳ್ಳ ನಿಕುಲ ಇಟ್ಟದ ಆಲ ನಿಕಲಿಗೆ ವಾರೀತಿನ ಸಮಸ್ಯೆ ಪಂಡದೆ ಅವಳು ಅಕಲ್ಟಲ ಒಂಜಿ ಜಾಗೃತಿ ಮೂಡಿಸೈನಂಚಿತ್ತನ ಪುಣ್ಯಾತ್ಮೆ ತುಳುನಾಡದಾದ್ಯಂತ ಆರಿ ತನ್ನ ಪಜ್ಜನು ದೀರಿತೇವೆ ನಿಕಲು ಮಾತಿರ್ಲ ನಂಬುಲೆ ಆ ಈಶ್ವರಗೆ ನಿಕಲು ವಾರೀತಿದ ಪೂಜೆ ಅತ್ತಿಡ್ಡ ವಿಶೇಷವಾಗಿ ನಂಚಿತ್ತಿನ ಸೇವೆನ ಸಂದೈತ ಮಲ್ಪೆರುಂಡ ನಿಕಲೆ ನಂಬಳಿಗೆ ಮಲ್ಪೆರುಂಡ ನಂಬುಲೆ ಪಣಪನಂಚಿತ್ತನ ಧೈರ್ಯನು ಜಿಂಜಾದೆ ಆತ ಮಾತ್ರ ತಂದೆ ಮುಂದಿನ ವಿರೋಧಿ ಸೈ ನಂಚಿತ್ತನ ಒಂಜಾತ ಆ ಕಾಲಘಟ್ಟು ಒಂಜಾತಿ ತುಳಿತ ಮಲ್ಪುನಂಚಿತ್ತಿನ ಒಂಜಿ ವರ್ಗ ಒಂದಿನ ವಿರೋಧಿಸದಕ್ಕೇನ್ನಕ ಯಾನದಾಲ ನಿಕಲ್ನ ದೇವ ದೈವಸ್ಥಾನಗೂ ಎಂಕುಳು ಪೊಕ್ಕೆರೆ ಬೈದಿಜ ಎಂಕುಲು ಪ್ರತ್ಯೇಕವಾದ ಎಂಕಲ್ನ ದೇವರ ನಿಂಕುಲು ನಂಬೊಂದುಳ್ಳ ನಿಕುಲ ಇಟ್ಟದ ಆಲ ನಿಕಲಿಗೆ ವಾರೀತಿದ ಸಮಸ್ಯೆ ಪಂಡದೆ ಅವಳು ಅಕಲ್ಟಲ ಒಂಜಿ ಜಾಗೃತಿ ಮೂಡಿಸೈನಂಚಿತ್ತನ ಪುಣ್ಯಾತ್ಮೆ ತುಳುನಾಡದಾದ್ಯಂತ ಆರಿ ತನ್ನ ಪಜ್ಜನು ದೀತೇವೆ ದುರದ ನಮ್ಮ ಕೇರಳದ ಕುಡ್ಲಗ ಬತ್ತದು ಇನಿ ಕುದ್ರೋಳೆ ಗೋಕರ್ಣನಾಥ ಕ್ಷೇತ್ರ ಆರು ಕೆಸರೆ ಕಲ್ಲು ಬಾರ್ದು ಒಂಜಿ ಸ್ಥಾಪನೆ ಆಯಿರಂಚಿತ್ತನ ದೇವಸ್ಥಾನ ಪಂಡ್ರೆ ನಂಗೆ ಬಾರಿ ಪೆರ್ಮೆ ಹಾಕೊಂಡು ಇನಿ ವಿಶ್ವದ ಕುಲು ಬತ್ತದ ನಮ್ಮ ಕುಡ್ಲಗ ತುಳುವ ನೆಲಕ್ಕೆ ಬತ್ತ ತೂಪೇರು ಅವೇನ ಬಾರಿ ವಿಶೇಷವಾದ ಮಂಗಳೂರು ದಸರಾ ಪಣಪನಂಚಿತ್ತನ ಪುಗರ್ತೆಡೆ ಅವಳು ಅಪ್ಪೆ ಉಳ್ಳಾತಿಗೆ ವಿಶೇಷವಾಯಿನಂಚಿತ್ತನ ಸೇವೆ ಹಾಕೊಂಡು ಕುದ್ರೋಳಿ ಗೋಕರ್ಣನಾಥನ ಸಾನ್ನಿಧ್ಯ ಪಣಪನವು ಜಗತ್ತಿಡು ತುಳುವ ನೆಲನ ಮೆನ್ಕಾಯಿನಂಚಿತ್ತನ ದೇವಸ್ಥಾನ ಅಂಚಿತ್ತಿನ ಸಾನ್ನಿಧ್ಯ ನಿರ್ಮಾಣ ಮಲ್ತಿನಿ ಮಾತ್ರ ತಂದೆ ತುಳುನಾಡದಾದ್ಯಂತ ಆರು ತಿರ್ಗದು ತುಳುವೆರಡ ಜಾಗೃತಿನ ಮೂಡಿಸಾಯರು ಬಂದುಳೆ ಆರು ಒಂಜಿ ಈಡಿಗ ಸಮುದಾಯದ ಪುಟಿನಾರು ಅಂದುಂದಾಂಡ್ಲ ಮೂರುವುದು ಮಾರುವುದು ನಿಷೇಧ ಪಣಪುನ ಮುಖೇನ ದುಶ್ಚಟದ ವಿರುದ್ಧವಾದ ಸಮಾಜವನ್ನು ಜಾಗೃತಿ ಮೂಡಿಸಾಯಿನಾರು ಆತ ಮಾತ್ರ ತಂದೆ ಸಮಾಜದ ಉಳೈತ್ತಿನಂಚೆತ್ತನ ಒಡಕನ ತಿದ್ದೆರೆ ಬೋಡಾದು ನಿಕುಲು ಸಂಘಟಿತರಾವುಡು ವಾರೀತಿ ಸಂಘಟಿತರಾವುಡು ನಿಕುಲು ಸಂಘಟನೆರ್ದು ಬಲಯುತರಾವುಡು ವಿದ್ಯೆರ್ದು ನಿಕುಲು ಸ್ವತಂತ್ರರಾವುಡು ಪಣಪನಂಚೆತ್ತಿನ ಸಂದೇಶವನ್ನು ಕೊರ್ಪನ ಮುಖೇನ ಮಾತೆರೆಲ್ಲ ವಿದ್ಯಾವಂತರಾದ ಮಲಪನ ಸಂಘಟಿತರಾದ ಮಲಪನಂಚೆತ್ತಿನ ಮಲ್ಲ ಪಜ್ಜೋಗು ಅಜ್ಜದೀನಂಚೆತ್ತಿನ ಆ ಪುಣ್ಯಾತ್ಮಗೆ ನಮ್ಮ ಮಾತೆರ್ಲ ಸಾವಿರ ಸಾವಿರ ನಮಸ್ಕಾರ ಮಲ್ಪುಗ ಈ ನೆಲಟ್ಟು ಶ್ರೇಷ್ಠರೆಂದು ಪುಗರ್ತೆ ಪಡೆಯನಂಚಿತ್ತಿನ ಪೂಜ್ಯನೀಯ ಮಹಾತ್ಮ ಗಾಂಧೀಜಿ ಸಮೇತ ಮೆಚ್ಚಿನಂಚಿತ್ತಿನ ಪುಣ್ಯಾತ್ಮೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಆರ್ನ ಜನ್ಮದಿನೋತ್ಸವದ ಎಡ್ಡೆಪ್ಪುನು ನಿಗಲೆ ಮಹತ್ಯರೆಗಳ ಬೈಕುನ ತೊಟ್ಟಿಗೆ
ಈನ ದಳಿತಿರ್ನ ಆಶೋತ್ತರಗು ಸ್ಪಂದಿಸವು ನಂಚಿತ್ತಿನ ಏರು ಪೂರ ವಿಶ್ವದ ಮಹಾನಾದಿಗೆನ ಪಡೆಪಿರ ಅಂಚಿತ್ತಿನ ಕಲ ಸಾಲಡಿಪ್ಪು ನಂಚಿತ್ತನ ಮೇರ್ನ ಈ ಸವಿನೆಂಪು ನಮ್ಮ ಉಡಲ ಜಿಡ್ಡೆಡು ಎಪಲ ಇಪ್ಪಡು ಪಣಪು ನಂಚಿತ್ತಿನ ಒಂಜಿ ಮಲ್ಲ ಅರಿಕೆನ ನಾನು ಈ ಮತ್ತೊನವೆ ಸೊಲ್ಮೆ